ಹಾಯ್, ಯಾನ್ ಇನಿ ಬಯ್ಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ನಿಗಲಗಿತ್ತೆ ಶಬ್ದಕ್ಕೆ ಏನೊಂದಿಪ್ಪು, ಯಾನ್ ಚಿಕನ್ ಕಬಾಬ್ ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂವೊಂದುಲ್ಲರಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ್ಕ ಶೇರ್ಲ ಮಲ್ಪಲೆ. ಇತ್ತೆ ಯಾನ್ ಚಿಕನ್ ಕಬಾಬ್ ಮಲ್ಪುನೆ ನಿಗಲಗ್ ತೋಜವೆ. ಕಬಾಬ್ ಫ್ರೈ ಆವೊಂದುಂಡು. ಒಂದು ರೆಸಿಪಿ ಯಾನ್ ನಿಗಲೊಟ್ಟು ಶೇರ್ ಮಲ್ಪೆ, ಉಂದೆನ್ ಎಂಚ ಮಲ್ಪುನು ಪಂದ್ ತೂಂದಲೆ. ಯಾನ್ ಒಂಜಿ ½ ಕೆಜಿ ದಾತ್ ಚಿಕನ್ ಗೆತೊಂದೆ. ಐಕ್ ಇತ್ತೆ ಫಸ್ಟ್ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆ, ಒಂಜಿ ಅರ್ಧ ಸ್ಪೂನ್ ದಾತ್. ಐಡ್ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂಜಿ ಸ್ಪೂನು. ಬೊಕ್ಕ ಇತ್ತೆ ಪಾಡೊಂದುಲ್ಲೆ ಖಾರೊಗ್ ಬೋಡಿತ್ತಿನಾತ್ ಮುಂಚಿದ ಪೊಡಿ. ಕಬಾಬ್ ಒಂಚೂರು ಸ್ಪೈಸಿ ಇಪ್ಪೊಡು, ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಇತ್ತೆ ಕಟ್ ಮಲ್ತಿತ್ತಿನ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ, ಗ್ರೀನ್ ಚಿಲ್ಲಿ. ಅಂಚನೆ ಒಂಜಿ ಅರ್ಧ ನೀರುಳ್ಳಿಲ ಕಟ್ ಮಲ್ತ್ ಪಾಡ್ದೆ, ಸಣ್ಣ ಕಟ್ ಮಲ್ತ್ ಪಾಡೊಡು, ಇತ್ತೆ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಬೊಕ್ಕ ಇತ್ತೆ ಬೇರ್ ಸೊಪ್ಪು ಕಟ್ ಮಲ್ತಿತ್ತಿನ, ಅಂಚನೆ ಕೊತ್ತಂಬರಿ ಸೊಪ್ಪುಲ ಅಂಚನೆ ಸಣ್ಣ ಕಟ್ ಮಲ್ತ್ ಪಾಡೊಂದುಲ್ಲೆ. ರುಚಿಕ್ ಬೋಡಾಯಿನಾತ್ ಉಪ್ಪು ಪಾಡುವೆ. ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಕಾರ್ನ್ ಫ್ಲೋರ್. ಒಂಜಿ ಅರ್ಧ ಸ್ಪೂನ್ ದಾತ್ ಬೇಸನ್ ಪಾಡೊಂದುಲ್ಲೆ, ಕಡ್ಲೆ ಹಿಟ್ಟು. ಇತ್ತೆ ಜೀರಿಗೆ ಪಾಡುವೆ, ಅರ್ಧ ಟೀ ಸ್ಪೂನ್ ದಾತ್. ಒಂಜಿ ತೆತ್ತಿ ಪಾಡೊಂದುಲ್ಲೆ, ಉಂದೆನ್ ಪೂರ ಮಿಕ್ಸ್ ಮಲ್ಪರೆ. ಸರಿ ಮಿಕ್ಸ್ ಮಲ್ತೊಂದು. ಚಿಕನ್ ಮ್ಯಾರಿನೇಟ್ ಮಲ್ತುದು ಒಂಜಿ 5 ಮಿನಿಟ್ಸ್ ಆಂಡಲ ಬುಡೊಡು. ನಿಕ್ಲ್ ಏತ್ ಅರ್ಜೆಂಟ್ ಇತ್ತುಂಡ, ಟೈಮ್ ಇತ್ತುಂಡ ಒಂತೆ ಟೈಮ್ ದೀವೊಲಿ ಮ್ಯಾರಿನೇಟ್ ಮಲ್ತುದು. ಇಂಚವರ ನಿಕುಲು ಟ್ರೈ ಮಲ್ತುಲೆ ಇಂಚ ಕಬಾಬ್ ಮಲ್ದಿಜೆರಂದಾಂಡ ಬೀರ್ ಸೊಪ್ಪು ಬೊಕ್ಕ ನೀರುಳ್ಳಿ ಪೂರ ಕಟ್ ಮಲ್ತ್ ಪಾಡ್ದ್ ಮ್ಯಾರಿನೇಟ್ ಮಲ್ತ್ ದೀಪೆ ಒಂತೆ ಪೊರ್ತು. ಇಂಚಿಡ್ ಎಣ್ಣೆ ಬೆಚ್ಚೊಗ್ ದೀತೆ ಯಾನ್. ಕಬಾಬ್ ಫಸ್ಟ್ ಟೈಮ್ ಪಾಡ್ನಗ ಎಣ್ಣೆ ಮಸ್ತ್ ಬೆಚ್ಚ ಇಪ್ಪೊಡು, ಬೊಕ್ಕ ಸ್ಲೋ ಮೀಡಿಯಂ ಗ್ಯಾಸ್ ಡ್ ಫ್ರೈ ಮಲ್ಪೊಡು ಉಂದೆನ್. ಎಣ್ಣೆ ಬೆಚ್ಚ ಆತಿನೆಕ್ ಪಾಡೊಂದುಲ್ಲೆನ್. ಓಲ ಫ್ರೈ ಮಲ್ಪುನ ಫಸ್ಟ್ ಟೈಮ್ ಪಾಡ್ನ ಜಾಸ್ತಿ ಪಾಡ್ರೆ ಬಲ್ಲಿ, ಬೊಕ್ಕ ಒಂತೆ ಕಮ್ಮಿಯೇ ಪಾಡೊಡು. ನಾಲೆ ಪೀಸ್ ಪಾಡ್ದ್ ಗೆತೊಂದೆ. ಒಂಜಿ ಸೈಡ್ ಕಾತ್ ಆಯಿ ಬೊಕ್ಕ ಕುಡೊಂಜಿ ಸೈಡ್ ಟರ್ನ್ ಮಲ್ತ್ ಪಾಡುವೆನ್. ಎನ್ನ ಚಿಕನ್ ಸಾರಿ ಚಿಕನ್ ಕಬಾಬ್ದ ಬೇತೆಲ ರೆಸಿಪಿ ಪಾಡ್ದೆ ತೂತುಜರಂದಾಂಡ ತೂಲೆ ನಿಕುಲು. ಇತ್ತೆ ಚಿಕನ್ ಎಡ್ಡೆ ಫ್ರೈ ಆವೊಂದು ಬೈದ್ಂಡ್. ಯಾನ್ ಉಂದೆನ್ ಒಂಜಿ ಪ್ಲೇಟ್ ಗೆಪ್ಪುವೆ. ಅಂಚನೆ ಒರಿದಿನ ಪೂರ ಕಬಾಬ್ಲ ಮಲ್ತುದು ಗೆತೊನುವೆ. ಎನ್ನ ಚಿಕನ್ ಕಬಾಬ್ ಪೂರ ರೆಡಿ ಆತುಂಡು. ತೂವರೆಗ್ಲ ಏತ್ ಶೋಕು ತೋಜುಂಡು ಆತೆ ಎಡ್ಡೆ ಟೇಸ್ಟ್ ಲ ಬರ್ಪುಂಡು. ನಿಕುಲು ಒರ ಇಂಚ ಟ್ರೈ ಮಲ್ಪುಲೆ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಮಸ್ತ್ ದಿನ ಆಂಡ್ ಕಾಂಡೆ ವ್ಲಾಗ್ ಪೂರ ಮಲ್ಪಂದೆ. ಇಂಚ ಇತ್ತೆ ಕಾಂಡೆನ್ ಪುಲಾವ್ ರೆಡಿ ಮಲ್ತೊಂದುಲ್ಲೆ, ಪುಲಾವ್ ಮಲ್ಪುಗ ಪಂದ್. ಇತ್ತೆ ಪುಲಾವ್ದ ರೆಸಿಪಿದಲ್ಲ ನಿಕಲ್ಗ್ ಶೇರ್ ಮಲ್ಪುಜಿ, ಚೂಚೂರು ಉಂದು ಶೇರ್ ಮಲ್ಪುವ ಆತೆ ಎಂಚ ಮಲ್ತೆಂದೆ ಕುಕ್ಕರ್ಡ್ ಯಾನ್ ಪುಲಾವ್ ಮಲ್ದಿನಿ. ಎಂಚ ಮಲ್ದೆ ತೂಲೆ. ವೆಜಿಟೇಬಲ್ ಪೂರ ಕಟ್ ಮಲ್ತುದು ರೆಡಿ ಮಲ್ದೆ. ಇತ್ತೆ ಕುಕ್ಕರ್ಡೆ ಮಲ್ಪುಗಂದ್ ಬೇಗ ಆಪುಂಡು ಪಂದ್. ಇತ್ತೆ ಒಗ್ಗರಣೆ ಪೂರ ದೀದ್ ಗರಂ ಮಸಾಲ ಪಂಡ ಇಡಿ ಗರಂ ಮಸಾಲ, ಚಕ್ಕೆ ಲವಂಗ ಏಲಕ್ಕಿ ಬೊಕ್ಕ ತೇಜ್ ಪತ್ತ ಪಾಡ್ದ್ ವೆಜಿಟೇಬಲ್ ಪಾಡ್ದ್ ಒಂಚೂರು ಫ್ರೈ ಮಲ್ಪುವೆ. ಐಡ್ ಬೊಕ್ಕ ರೈಸ್ ಪಾಡ್ದ್ ಒಂಚೂರು ಪೊರ್ತು ಫ್ರೈ ಮಲ್ಪುನೆ ಯಾನ್. ಐಡ್ ಬೊಕ್ಕ ಪುಲಾವ್ ಮಸಾಲ ಪಾಡುವೆ ಯಾನ್. ಯಾನ್ ಪುಲಾವ್ ರೆಡಿ ಮಸಾಲ ಮಲ್ತ್ ಪಾಡ್ದ್ ಮಲ್ತೊಂದುಲ್ಲೆ ಅಂಚಾದ್ ವೀಡಿಯೋ ನಿಕಲ್ನೊಟ್ಟು ಜಸ್ಟ್ ಚೂರು ಶೇರ್ ಮಲ್ತೊಂದುಲ್ಲೆ ಆತೆ ಎಂಚ ಮಲ್ದಿನಿ ಪಂದ್ ತೋಜುಜಿ. ಯಾನ್ ಪುಲಾವ್ದ ವೀಡಿಯೋಲ ಶೇರ್ ಮಲ್ದೆ ಎನ್ನ ಚಾನೆಲ್ಡ್ ನಿಕುಲು ತೂತಿಜಡ ತೂಲೆ. ಇತ್ತೆ ರೆಡಿ ಆತುಂಡು ಎನ್ನ ಪುಲಾವ್. ಮಸ್ತ್ ಕಮ್ಮೆನೆ ಬರೊಂದುಂಡು ಗರಂ ಮಸಾಲ ಪೂರ ಪಾಡ್ದಿನ. ಬೇಯ್ತಾಯಿ ಬೊಕ ಬಾಯಿಗ್ ಇಪ್ಪುನ ಮಸ್ತ್ ಎಡ್ಡೆ ಕಮ್ಮೆನೆ ಬರ್ಪುಂಡು. ಅಂಚನೆ ಎಡ್ಡೆ ಟೇಸ್ಟ್ ಲ ಆತುಂಡು. ಬೊಕ ಕಾಂಡೆ ಕಾಂಡೆ ಯಾನ್ ಪುಲಾವ್ ತಿನೊಡು ದುಂಬು ಪಪ್ಪಾಯ ತಿನೊಂದುಲ್ಲೆ. ಏರೆಗ್ಲಾ ಒಂಚೂರು ಮೋಷನ್ ದ ಪ್ರಾಬ್ಲಮ್ ಇತ್ತುಂಡಾಂಡ ಪಪ್ಪಾಯ ತಿನೊಡು. ಸುರುಟು ಬೆಚ್ಚ ನೀರು ಪರೊಡು ಐಡ್ ಬೊಕ ಪಪ್ಪಾಯ ತಿನೊಡು. ಮೋಷನ್ ದ ಪ್ರಾಬ್ಲಮ್ ಇತ್ತುಂಡ ಪಕ್ಕ ಗುಣ ಆಪುಂಡು. ಎನ್ನ ತರಕಾರಿದ ಗಿಡ ತೂದು ನಿಕುಲು ಸುಮಾರು ದಿನ ಆಂಡತೆ. ಇನಿ ಇತ್ತೆ ತರಕಾರಿದ ಗಿಡ ತೋಜಾವೆ ಎನ್ನ ಬಸಲೆ ಪೂರ ಎಂಚ ಆತುಂಡು. ಎಂಕ್ ಮದೆ ಮಲ್ದಿನಂದು ತೋಟ ಗೇಟ್. ಉಂದು ಕೊತ್ತಂಬರಿ ಸೊಪ್ಪುದ ಗಿಡ. ಕೊತ್ತಂಬರಿ ಸೊಪ್ಪುದ ಗಿಡ ಗೊತ್ತುಂಡತೆ. ಕೊತ್ತಂಬರಿ ಸೊಪ್ಪು ಅಂಗಡಿಡ್ ಕಂತಿನ ಬೇರ್ ನಡ್ತಿನ ಇತ್ತೆ ಜುವ ಬೈದುಂಡು ಆತೆ. ಉಂದೊಂಚೂರು ಎಡ್ಡೆ ಉಂಡು. ಉಂದೆನ್ನ ಟೊಮೆಟೊ. ಐಕ್ ಮುದೆಲ್ ಪೂರ ಪಾಡ್ದಿನಿ ಇತ್ತೆ ಒಂತೆ. ಉಂದು ಗಿಡ ಒಂಚೂರು ಮಲ್ಲೆ ಆತ್ರೆ ಐಕ್ ಒಂಜಿ ಕಡ್ಡಿ ಕೊರ್ತಿನಿ ಐಕ್. ತುಂಡಾರೆ ಬಲ್ಲಿ ಪಂದ್. ಇತ್ತೆ ಬಸಲೆ ತೂಲೆ. ಬಸಲೆ ಈ ಸರ್ತಿ ಎಡ್ಡೆ ಉಂಡು ಇತ್ತೆ. ಪುಂಡಿ ಮೈತಿ ಬೊಕ್ಕ ದೊಂಪೊಗ್ ಪೋತುಂಡು ದೊಂಪ ಪಾಡ್ದಿನಲ ಎಡ್ಡೆ ಆತುಂಡತೆ. ಇಜ್ಜಿಂಡ ದಾಲ ಎಡ್ಡೆ ಇತ್ತುಜಿ. ಕಡ್ಡಿದ ಲೆಕ್ಕ ಇತ್ತುಂಡು. ಇತ್ತೆ ಒಂಚೂರು ಎಡ್ಡೆ ಆಂಡ್. ಇನಿ ಕೈಪುಗ್ಲ ಉಂದೆ ಬಸಲೆನೆ ಕಟ್ ಮಲ್ಪೊಡು ಪಂದುಲ್ಲೆ. ಮುಂಚಿದ ತೈ ನಡ್ತೆ. ತೈ ಶೋಕುಂಡು ಆಂಡ ನವಿಲ್ ದೀಂಡ ನೆಟ್ ಆವು. ನವಿಲ್ ಮಸ್ತ್ ಬರ್ಪುಂಡು. ಅಂಚದ ಗ್ಯಾರಂಟಿ ಇಜ್ಜಿ ಉಂದು ಏನ ಪಂದ್. ಇಡೀ ದಿನ ನೆತ್ತ ಪಿರವುಡೆ ಇತ್ತುಂಡಾಂಡ ಓಲ್ಲ ಮುಂಚಿ ಆವರೆ ಬುಡು. ಇಜ್ಜಿಂಡ ನವಿಲ್ ಬತ್ತ್ ತಿನ್ಪುಂಡು. ಒವು ಇತ್ತಲ ಬಿತ್ತ್ ಪಾಡ್ನೆತ ಪೂ ಆಯೆ ಸತ್ತಿಗೆ ಐಕುಲು ಕಟ್ ಮಲ್ತ್ ಕಲೆಪ. ಲತ್ತಂಡೆ ಪೂರ ಆದ್ ಮುಗ್ಯೊಂದು ಬೈದ್ಂಡ್ ಅಂಚಾದ್ ಇತ್ತೆ ಗಿಡ ಹಾಳಾವೊಂದು ಬೈದ್ಂಡ್. ಮಸ್ತ್ ಆದಿತ್ತುಂಡು. ತೈ ಇತ್ತೆ ಉಂದು ಬೆಂಡೆದ ತೈ ನಡ್ತಿನ ಪೂ ಪೋವೊಂದುಂಡು. ಆವು ಪಂದ್ ಎನ್ನುವೆ ಪೂ ಪೂತುಂಡು ನೆಟ್ಲ. ಬೊಕ ಅವ್ಲೊಂಜಿ ರಡ್ಡ್ ಬದನೆ ತೈ ನಡ್ತೆ. ಅಂಚ ಮಸ್ತ್ ದಿನ ಆಂಡ್ ಪಂದ್ ಇನಿ ತೋಜೊಂದುಲ್ಲೆ ನಿಗಲೆ ಕೂಡ ಎನ್ನ ತರಕಾರಿ ಗಿಡಕುಲೆನ್. ಇಂಚ ಉಂಡು ಪಂದ್. ಅಂಚ ಉಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಇಷ್ಟ ಆಂಡ ಒಂಚೂರು ಲೈಕ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಶೇರ್ಲ ಮಲ್ಪುಲೆ. ಈರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಅಗುಲು ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ. Okay bye.